ಚೆಂಡೆ ಬಡ್ಡೆ ಹೋಲ್ತು ಬರ आपण कारलारदा इत्ते बजुंदा नमस्ते गाइस सुडल दिन जन सोल मेलो अंटे मात्रला बत्तेंगला लाइव सपोर्ट ಮಾಡ್ಪಲ गाइस पत्ते बुटु ओए दंडे बुडे ಚೆಂಡೆ ಬಲ್ಲ ಮಲ್ಪಗ ಅಲ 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 ಬೇ ಇಲ್ಲಿ ರೆಡಿ ಮಲ್ಪಕ್ಕೆಲ್ಲ ಚೆಂಡೆವಾ ఒకనికలంచ బొట్టురపం బయ్యాడు డబా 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 అని అందే పప్ప బొట్టుదా వారం బాబు పప్ప బొట్టునా బాబా ఉంటావు పప్ప ఉంటావు పుల అమ్మ ఉంటా బిడ్డ ఉంటా పుల తిడిలు బుడ్డ తిడిలు बोल बाबा दीदी लप्पो और चेंडे बट्टुना बाबा दीदी लट्टू चेंडे इंडे दीदी ले इंडो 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 आलोडे होता इन्नी होते इन्नी कोई पता नहीं मेरे ना मुत्ता मोबाइल मोबाइल दा कवर तागिनी आ ग्लास दा अंडा काई बुडु दिदी आ काई बुडु बड बाबा बोलो बाबा बाबी बटे बोरांडे अनि सारी गुल्लो भले गाइस शेयर लक कमेंट पड्डे भले इंग्ला लाइव सपोर्ट मल्पले ಏರ್ಲ ತೋಜಿಜರು ದೂರ పోతారు గైస్ ఊరిలా తోజనిజ్జారు ಒಂಬತ್ತು ಜನ ಉಳ್ಳರು ಏರು ಉಳ್ಳತ್ತುಕ ಒಂದೊಂಜಿ ಕಮೆಂಟ್ ಕಾಡ್ಲೆ ತೋಜ್ಜಾರು ಕತ್ತಲೈನತ್ತ उला नेटवर्क दिक्कु जावा उला नेटवर्क दिक्कु जी अंची बोई ओके अंची पोकुना अंची उला बे चक्का अंचलर लाइव स्वागत वनसंडे दादा स्पेशल बारी अपूर नेटवर्क इज्जी मुल नेटवर्क इज्जी खातिर नाकेनुंडे जागोत्तिज्जी लाई 10 ಜನ ಉಳ್ಳೇರು ಜ್ಯೋತಿ ಅಕ್ಕ ಉಳ್ಳರೆ ಮತ್ತೆ ನೆಟ್ವರ್ಕ್ ಕೈಗೊಂಡ Baba amma, baba amma, pun baba anggamma, baba amma, pula, baba mana, ಚಂಚಿಕ ನಿಲ್ಲಡಿಪೋಡು ಆ ನಿಲ್ಲಡಿಪೋಡು ತೇಜಸ್ ನಿಲ್ಲಡಿಲ್ಲಿ ಗೊತ್ತು ಬಾಬಾ ಅಕ್ಲಾಗ ನಿಲ್ಲಡಿಪೋಡು ನಮ್ಮ ನಿಲ್ಲಡಿಲ್ಲತ್ತ ಅಕ್ಲ ಬರು ಓನ್ ನಾಡ್ರಬ್ನ ಅಕ್ಲಾಗ ನಿಲ್ಲಡಿಪೋದು ಪವರ ಕತ್ತಲಂಡ buka
ಸತೀಶ್ ಅಣ್ಣ ಹಾಯ್ ಲೈಕ್ ಕೊಡ್ತೆ. ಓಕೆ ಥ್ಯಾಂಕ್ ಯು ಸತೀಶ್ ಅಣ್ಣ. ವಾಸ್ ಮಾಡ್ತಾರ. ಲೈಕ್ ಮಾತ್ರ ಮುಲ್ ಬೈದಿಜ್ಜಿ ಲೈಕ್ ಕೊರಿಯಾರ ಏನ ಲೈಕ್ ಬೈದಿಜ್ಜಿ ಮಾರೆ ನೀರು ದೂರಡೊಲ್ಲರತ್ತ ಅಂಚೆ ಬೈತಿಜ್ಜಿ ಅನ್ನ ಒಂಜಿ ತಿರ್ಗುಜಿಗೈ ಇಂಚೆ ತಿಂತನಂಚಿ ವನಸಾಂಡ ಸತೀಶ್ ಅಣ್ಣ ಬತ್ತಂಡಿ ಲೈಕ್ ಬತ್ತಂಡು ಈ ಇತ್ತೆ ಕೊರ್ನ್ಯಾ ಇತ್ತೆ ಬತ್ತಂಡು. ಹಲೋ ಹಾಯ್ ಪಂಡದು ಇರೆ ನಾಗೇಶನ ತಿಕ್ಕಿಜರತ್ತೆ ವನಸ್ ಇಜ್ಜಿ ವನಸ್ ಮಲ್ತಿಜಾರ ಏನಿಲ್ಲ ತಿಂಡಿಯನೇ ರೇಗ್ ಸರ್ಜರಿ ಆಂಡೆ ಮನಸ್ ಮಲ್ಪ್ಲೆ ಗ್ಯಾಸ್ಟ್ರಿಕ್ ಸ್ಟಾರ್ಟ್ ಅಪ್ ಮನಸ್ ಮಲ್ತಜಿಂದ ಸರ್ಜರಿ ಆಂಡ ಕುಮ್ಮಲ್ ರಿತ್ತು ಹೇಳ್ತುಂಬೆ ಬಿದಯುಂಡ ನಾಗೇಶನ್ನೇ ಸಿಕ್ಕುಜೇರು ಮಾರೆ ಬಂದ್ ಇರಿಯಾನ್ ಫಟ ಕಟ ಪುಡ್ದೈತೆ ಅಡಕ್ಕೆ ಪಾಯಾರ ಅಲ್ಪನೆ ಪಾಯಾರ ಅವೇನ ಮಾರೆ ಆಸ್ಪತ್ರೆ ಪುದಾರು ಏ ಕಡ ಪುಡ್ದೈತ ಪಕ್ಕಡೆ ಆತು ದೂರ ನಡತ್ತೊಂದು ಪೋತೀನಿ ಅಂದೆ ನಂಬರ್ ಸೆಂಡ್ ಮಲ್ಪರ ಅವಂಜಿ ಹಾಸ್ಪಿಟಲ್ ದ ಕಡ ಪುಡ್ದೈತೆ ಫೋಟೋ ಇರೆಗ್ ವಿಡಿಯೋ ಸೆಂಡ್ ಮಲ್ದೆ ಆತ ಎಡೆಗ್ ಬೋದ ಅವ ಅಲ್ಪದ ನನ್ನ ಏನ್ ತುಯ್ಯ ವಿಡಿಯೋ ಅತ್ತೆ ಅಲ್ಪಂಜೆ ಏನ ಹಾಸ್ಪಿಟಲ್ ಪುದರ್ ಏನ ಪಂಡ ನಾನು ಇತ್ತನು ಮಾರೆ ಆಡಲ್ಲ ಪಂಡೆ ಅನ್ಕೋಡೆ ನಂಬರ್ ಸೆಂಡ್ ಮಲ್ದೊಲಿಗೆ ಕಾಲ್ ಮಲ್ಪರ ಪಂಡ ಓಲು ಉಲ್ಲರ್ ತಾರಾಂಡೆ ಇಂದಿರಾ ಹಾಸ್ಪಿಟಲ್ ಉಂಡು ಅಲ್ಪ ಚೂರ್ಪಿರ ಇಂದಿರಾ ಹಾಸ್ಪಿಟಲ್ ಹತ್ತಿಯೇ ಬೇತೆ ನನ್ನ ಪುದಾರ್ ಉಂಡತ್ತ ಇಟ್ಟು ಅವತ್ತು ಅರ್ನ ಸರ್ಜರಿ ಆಂಡ ಇನಿ ಸೆಂಡ್ ಮಲ್ದಿನ ಫೋಟೋ ಒಡೆಗೆ ಪೋತೀನಿ ಯಾನು ಅವೇನಾ ಅವು ಇಂದಿರಾ ಹಾಸ್ಪಿಟಲ್ ಹತ್ತು ಸರ್ಜರಿ ಎಲ್ಲೇ 11 ಗಂಟೆಗೆ ಓ ಎಲ್ಲೇನೆ ಓ ಅಂಚಂಡ ಈ ವಾರ ಫುಲ್ ಕುಲ್ಲೋಡ ಅಂದತ್ತ ಹಾಸ್ಪಿಟಲ್ ಎಲ್ಲ ಬುಧವಾರ ಗುರುವಾರ ಶುಕ್ರವಾರ ಶನಿವಾರ ಬಿಡ್ಪೇರ ಓ ಹೇಮಕ್ಕ ಬರ್ತೀರಿ ಬಾರಿ ಅಪರೂಪ ಹೇಮಕ್ಕನ ಸುದ್ದಿ ಅಜ್ಜಿ ಮಾರೆ
హాయ్ అన్న అక్క ఎంచోళ్ళారు ఎంకు హుషారులో ఏమక్క ఐర్ ఎంచొల్లారు ಬಾಲ್ ಎಂಚೊಲ್ಲಾರು ಹಸ್ಬೆಂಡ್ ಎಂಚೊಲ್ಲಾರು ಅನಸಾಂಡೆ ದಾದಾ ಸ್ಪೆಷಲ್ ಲೈಕ್ ಕೊರ್ಚು ಲೈಕ್ ಕೊರ್ಲೆ ಅಲ್ಪ ಇಪ್ಪುನು ಇಂದಿರಾ ಹಾಸ್ಪಿಟಲ್ ಅಲ್ಪನೆ ಅಂದೆ ಆರು ಎನ್ಲಾಕದ ಅಲ್ಪನೆ ಪಂಡೇರು ಮಾರ ಎಂಚಿನ ಅಂದು ಗೊತ್ತು ಲೈಕ್ ಕೊರಿಯಾ ಓಕೆ ಓಕೆ ಥ್ಯಾಂಕ್ ಯು ಏಮಕ್ಕ ಎಂಚೊಲ್ಲಾರು ಬಾಲೆ ಹಸ್ಬೆಂಡ್ ಪೂರ ಸತೀಶ್ ಅಣ್ಣ ಏರು ಹಾಸ್ಪಿಟಲ್ ಎಂದಕೇನೊಂದುಲ್ಲೇರು ಹೇಮಕ್ಕ ಸತೀಶ್ ಅಣ್ಣ ಏರು ಹಾಸ್ಪಿಟಲ್ ಎಂದು ಸತೀಶ್ ಅಣ್ಣ ಹೇಮಕ್ಕ ಬತ್ತಿರ್ತುಲೆ ಹಾಸ್ಪಿಟಲ್ ಏರು ಎಂದಕೇನೊಂದುಲ್ಲೇರು ಹೇಮಕ್ಕ ಹುಷಾರುಲ್ಲಪ್ಪ ನಂದುಲ್ಲೇರು ಅಂದೆ ಓಕೆ ಓಕೆ ಒನಸಾಂಡೆ ದಾದಾ ಸ್ಪೆಷಲ್ ಇನಿ ಭಾರಿ ಅಪೂರ್ಪ ಮಾರೇರು ನೀರು ಮಸ್ತ್ ಇತ್ತಂಡ ಪೈಪ್ ಪಾಡುವೆರ್ಗೆ ಕಮ್ಮಿ ಇತ್ತಂಡ ನೀರು ಪೈಪ್ ಪಾಡು ಜರ್ಗೆ ಓ ಅಂಚನೆ ಈ ತಿಂಗಳು ಪೂರ ಜಾತ್ರೆ ಆತೆ ಪೋಪಿನನೆ ಆಂಡ್ ಪನೊಂದುಲೆ ರೇಮಕ್ಕ ಅಂದೆ ಆಂಡ ಜಾತ್ರೆ ಪೂರ ಆಂಡ ಹೇಮಕ್ಕ ಹಾಯ್ ಹೇಮಕ್ಕ ಪನೊಂದುಲ್ಲೇರು ಸತೀಶ್ ಅನ್ನೆಲ್ಲ ಹಾಯ್ ಹೇಮಕ್ಕ పండేరు సతీష్ అన్నే ఆరు సురుకు కేందిస్తారు ఇక్కడ హాస్పిటల్ డేరు ఇప్పును ಒಂದು కేందేరు సతీష్ అన్నడ ಮೆಗ್ಗೆ ಹಾಸ್ಪಿಟಲ್ ಪಂಡೇರು ಹಾಸ್ಪಿಟಲ್ ಮೆಗ್ಗೆ ಇಪ್ಪುನಿಗೆ ಮಕ್ಕ ಪಂಡೇರತ್ತೆ ಅರೆಗ್ ದಾದೆ ಪ್ರಾಬ್ಲಮ್ ಮೆಗ್ಗೆಗ್ ಅಣ್ಣ ಅಂದಕೇನಂದುಲ್ಲ ರೇಮಕ್ಕ ಹಾಯ್ ಸತೀಶ್ ಅಣ್ಣ ಪಂಡ ರೇಮಕ್ಕಲ್ಲ ಪೈಪ್ ಪಾಡುಂಡ ಬಂಗ ಮಾರೆ ಐನು ಬೊಕ್ಕನೆ ಪೈಪ್ ಗೆಪ್ಪುನ್ಗೆ ಪೈಪ್ ಪಾಡುಂಡ ಬಂಗಾತೆ ಲೇಟ್ ಆಪುಂಡತೆವು ಹೇಮಕ್ಕನ ಒಣಸಂಡೆ ದಾದ ಸ್ಪೆಷಲ್ ಮೂಜಿ ಜನ ಒಳ್ಳೆ ರೈಡ್ ಐಂದಿನ ಬೊಕ್ಕನೆ ಪೈಪು ಗೆಪ್ಪುನು ಪಕ್ಕ ಕಡ ಬುಡುಪು ಜರಿಲ್ಲ ಐಂದಿನ ಬೋಡತ್ತೆ ಪೈಪ್ ಪಾಡಿ ಎರಡ ನನ್ನ ಐಂದಿನ ವನಸಾಂಡ್ ಕಜಿಪು ಮೀನ್ ಪನೊಂದುಲ್ಲೆ ರೇಮಕ್ಕ ಓ ಕಜಿಪು ಮೀನ್ ಎರೆಗ್ ಎಲ್ಲೇ ಗೊತ್ತಾವು ನೀರು ಏತುಂಡು ಉಂಡು ಸರ್ಜರಿ ಆಯ್ ಬೊಕ್ಕ ಅತಿ ಸರ್ಜರಿ ಆನಾಗ ನೀರು ಪೂರ ಗೆಪ್ಪಿರತ್ತ ಐದು ಬೊಕ್ಕ ಪೈಪ್ ಪಾಡ್ronde ಕೂಡ ಸರ್ಜರಿ ಆನಾಗ ನೀರು ಗೆಪ್ಪುಜೆರ ಬಾಲೆ ಜೆತ್ತೆರಾಕೆ ನಂದುಲ್ಲ ಇಜ್ಜೆ ಬಾಲೆ ಜೈದುಜೆ ಅಕ್ಕ ಒಲ್ಲೆರ್ ಅಕ್ಕ ಒಲ್ಲೆರ್
అక్షయ్ బ్రదర్ లైక్ డన్ ఓకే థ్యాంక్ యూ లైక్ అక్షయ్ బ్రదర్ ಎಂಚಲ್ಲ ರೊನಸಾಂಡೆ ದಾದಾ ಸ್ಪೆಷಲ್ ಈಗ ನಾ ಲೈಕ್ ಬೈಜಿ ಮಾರೆ ಮುಲ್ ನೆಟ್ವರ್ಕ್ ಇಜ್ಜಾ ಅಂತೋಜಿ ನೆಟ್ವರ್ಕ್ ಪ್ರಾಬ್ಲಮ್ ಆತಿತ್ತೆ. ಚೂರು ನೀರು ಅಂಡ ಸರ್ಜರಿ ಮಲ್ಪನಾಗನೆ ಗೆಪ್ಪೇರು ಕ್ಲೀನ್ ಮಲ್ತು ಜಾಸ್ತಿ ನೀ ಪೈಪ್ ಪಾಡೋಡ್ಗೆ ಓ ಅಂಚನಾ ಓ ಸರ್ಜರಿ ಚೂರು ನೀರಂಡ ಮಾತ್ರ ಗೆತ್ತು ಕ್ಲೀನ್ ಮಲ್ಪಿರತ್ತೆ ಜಾಸ್ತಿ ನೀರು ಇತ್ತನ ಪೈಪೇ ಪಾಡೋಡ ಚಿನ್ನ ಪ್ರಾಬ್ಲಮ್ ಮಾರೆ. ಪೈಪ್ ಪಾಡಂಡ ಪಕ್ಕ ಇಲ್ಲಾಗ ಕಡ ಬುಡ್ಪುಜೇರು ನೀರು ಪೋರೆಗ 5 ದಿನ ಬೋಡು. ಓ ಅಂಚ ಅತ್ ಲೇಟ್ ಉಂಡತೆ. ಇನಿ ಬರ್ಸ ಇಜ್ಜಿ ಅತೆ ಚೂರು ಚೂರು ಪಿರಿ ಪಿರಿ ಬತ್ ಪೋಂಡಿ ಬ್ರದರ್ ಪನಂದುಲ್ಲೆರ್ ಅಕ್ಷಯ್ ಬ್ರದರ್ ಅಂದಿ ಅಕ್ಷಯ್ ಬ್ರದರ್ ಇನಿ ಬರ್ಸ ಇಜ್ಜಿ ಕೋಡೆ ನೈಟ್ ಬರ್ಸ ಇತ್ತನತೆ ನೈಟ್ ಇಂಚಿ ಬರ್ಸ ಬರೋ ಒಂದಿತ್ತು ಪಿರಿ ಪಿರಿ ಬರ್ಸ ಬರೋ ಒಂದಿತ್ತು ರಾತ್ರಿ ಇನ್ನಿಲ್ಲ ಎಕಡೆ ಬರ್ಸ ಇತ್ತನು ಪಿರಿ ಪಿರಿ ಬರ್ಸ ಇತ್ತು ಐದು ಬುಕ್ ಇಚ್ಚಿ ಹಾಯ್ ಬಾವಾ ಅಕ್ಕ ಬಾವ ಹಾಯ್ ಹಾಯ್ ಬಾವ ಎಂಚೊಲ್ಲಾರು ಭಾರಿ ಅಪೂರ್ಪ ಬಾವ ಎಂಚೊಲ್ಲಾರು ಲೈಕ್ ಡನ್ ಓಕೆ ಥ್ಯಾಂಕ್ ಯು ಲೈಕ್ ಒನ್ನೇಕ್ ಬಾವ ಎಂಚೊಲ್ಲಾರು ಭಾರಿ ಅಪೂರ್ಪ ಆತೇರು ಅಕ್ಷಯ್ ಬ್ರದರ್ ಅಂದಿಯೇ ಪನಂದುಲ್ಲೇರು ಅಂದಿಯೇ ಬಾವ ಬೊಕ ವಿಶೇಷ ದೂರ ಬೋದಿತ್ತಾರಿ ಬಾವನ ಸುದ್ದಿ ಇಜ್ಜತ್ತ ನಮ್ಮ ಸೂಪರ್ ಓಕೆ ಪನೊಂದುಲ್ಲೆರ್ ಓಕೆ ಓಕೆ ನಮ್ಮಲ ಸೂಪರ್ ಈರು ದೂರ ಬೋದಿತ್ತಾರಿಯೇ ಸುಮಾರು ದಿನ ಅಂಡಿ ಈರಡ ಪಾತೆರ ಅಂದೆ ದಾಂತಿಪ್ಪುನಗ ತೂವರ್ ನೆಜ್ಜಾರಿ ಬಾವ ನಮ್ಮ ಸರ್ಜಾ ಓಕೆ ಈಗ ಓಕೆ ಓಕೆ ಬಾವ
ಓ ಅಂದೇ ಸತೀಶ್ ಅನ್ನ ಎಂಕಿನಿ ಇವರ ಜಾಂಡೀಸ್ಗ್ ಮರ್ದು ಕೊರ್ದು ಹಿರಿಯಡ್ಕಡು ಇಲ್ಲದ ಮರ್ದ್ ಅರೆಗೆ ಎಕಡ್ ಕಾಲ್ ಮಲ್ತೆ ಈರ್ ಆರ್ ಪಂಡೇರ ಐಕ್ ಯಾನ್ ಮರ್ದು ಕೊರ್ತುವೆ ಅಂದ್ ಇಲ್ಲಡೆ ಪೊಕ್ಕಡೆ ಮಾರ ಇಡೇ ಮುಟ್ಟ ಬೈ ಪತ್ತಿನಿ ಅಂದತೆ ಫಸ್ಟ್ಗೆ ಕಾಲ್ ಮಲ್ಪಂಡ ಆತತೆ ಫಸ್ಟ್ಗೆ ಕಾಲ್ ಮಲ್ಪರ್ಡ ಮಾರ ಅಲ್ತೆ ಮರ್ದ್ ಇತ್ತೆ ಪೋದ ಆತನತ ದಾದ ಅಲ್ಪುಂಡು ಕಪ್ಪೆಲೆನ ಬಾರಿ ಜೋರುಂಡ ಬ್ರದರ್ ಅಂದಂದಿಯೇ ಕಪ್ಪೆಲೆನ ಜೋರುಂಡು ಆ ಬರ್ಸ ಬತ್ತನತ್ತೆ ಅಂಚ ಕಪ್ಪೆಲ್ ಪೂರ ಉಲ್ಲೇರಿತ್ತೆ ಪೂರ ಮುಲ್ಪನೆ ಉಲ್ಲೇರು ಕಪ್ಪೆಲ್ ಪೂರ ಮೂಲೆಯಲ್ಲೇರು. ಶುಭಕ್ಕ ಹಾಯ್ ನಮಸ್ತೆ ಶುಭಕ್ಕ ಎಂಚಲ್ಲರ್ ಲೈವ್ಗೂ ಸ್ವಾಗತ ಒನಸಂಡೆ ದಾದಾ ಸ್ಪೆಷಲ್ ಲೈಕ್ ಕೊರ್ಜಾಡ ಲೈಕ್ ಕೊರ್ಲೆ ಶುಭಕ್ಕ ಒನಸಾಂಡೆ ಇರ್ನ ದಾದಾ ಸ್ಪೆಷಲ್ಗೆ ಆರ್ನ ಮರ್ದ್ ಬಾರಿ ಎಡ್ಡೆ ಆಪುಂಡು ಪೂರ ಇಕ್ಕಲ ಕೊರ್ಪೇರು ಮರ್ದು ಆರ್ ಅಂದೆ ಫಸ್ಟ್ಗೆ ಫೋನ್ ಮಲ್ಪರ್ಡ ಆತತೆ ಬಾವಾ ಬಾಯ್ ಓಕೆ ಬಾವಾ ಬಿದಣ್ಣೀರ್ ಓ ಬಾವಾ ಬಿಜಿಯಾ ಬಾವಾ ಬಿಜಿ ದಾದಾ ಕಜಿಪು ಕಜಿಪು ಎಂಗ್ಲೆ ದಾದಾ ಪೀರೆ ಪೀರೆ ಜಾಂಡೀಸ್ಗ್ ಮರ್ದ್ ಕೆಲವರೆಗ್ ಆಪುಂಡು ಅತೆ ಕೆಲವು ಜೀವಗು ಬರ್ಪುಂಡು ಜೋರಂದ್ ಅಂದ ಅಕ್ಷಯ್ ಬ್ರದರ್ ಕೆಲವು ಜನಕ್ಕೂ ಜೋರ ಆಪುಂಡು ಅವು ಡೆಂಜಿ ಕಜಿಪು ಓ ಇರೆ ಡೆಂಜಿ ಕಜಿಪು ಶುಭಕ್ಕಾಗೆ ಓಕೆ ಓಕೆ ಲೈಕ್ ಡನ್ ಓಕೆ ಥ್ಯಾಂಕ್ ಯು ಲೈಕ್ ಕೊರ್ನೇಕ್ ಈಗ ರೇಜ್ ಓಕೆ ಸರ್ಚ್ ದಾದೆ ಬಾವಾವು ಬಾಬಾ ದಾದಾ ಮೆಗ್ಗೆ ಏನಡ್ದ ಪಂತ್ಜೆ ಮುಲ್ಪ ಬತ್ತಿ ಬೊಕ್ಕನೆ ಪನ್ನಿ ಇಂಚ ಇಂಚ ಅಂದೆ ಸೊ ಅವೇ ಫಸ್ಟ್ಗೆ ಪನ್ಪೆರ್ ಡೌಲೆ ಪಾತೆರ್ದೊಲಿ ಅತೆ ಅರೆ ಕಾಲ್ ಮಲ್ತದಲ್ಲ ಮರ್ದು ಮಲ್ದೊಲಿ ಸುರುಕೆ ಪನ್ಪೆರ್ ಸತೀಶಣ್ಣ ನಮಸ್ತೆ ಪನೊಂದುಲ್ಲೇರ್ ಶುಭಕ್ಕ ಸತೀಶಣ್ಣ ನಮಸ್ತೆ ಪಂಡೇರ್ ಶುಭಕ್ಕ ತುಲೆ ಆಜಿ ಜನ ಇಡುಡುಲ್ಲೇರು ಬಾವಾ ಯಾನೀಗ ದುಬೈ ಓಕೆ ಇರು ಏಪ ದುಬೈ ಡಿಪ್ಪುವರ ಏಪ ಬಿಸಿ ರೋಡ್ ಡಿಪ್ಪುವರ ಹೆಂಗ್ ಗೊತ್ತುಜಿ ಬಾವ ಇರೆಗೆ ಗೊತ್ತು ಇರು ಓಲ್ ಪೂರ ಇಪ್ಪುವರ ಮಾರ್ರೆ ಆಯೆ ಇಲ್ಲಡೆ ಪಂತುಜೆ ಬ್ಯಾಂಗ್ಳೂರ್ಗ್ ಪೋದು ಬರ್ಪ ಅಂದ್ ಪಂತೆಗೆ ಬೇಲೆಗ್ ಓ ದೇವರೇನೆ ಅಂದ ಮಾರ ಅಂಚ ಬಂದೆರಾರು ಇಲ್ಲಡ ವಿಷಯನೇ ಗೊತ್ತು ಜತೆ ಹಾಸ್ಪಿಟಲ್ನ ಬ್ಯಾಂಗ್ಳೂರ್ ಪೋದು ಬರ್ಪೆ ಅಂತನ ಹಾಯ್ ಶುಭಕ್ಕ ಅಡ್ಡಪುರಿಯ ಪನೊಂದುಲ್ಲೇರ್ ಸತೀಶನ್ನೆ ಎಸ್ ಬಾವ ನಿಜ ಓಕೆ ದಾದೆ ಬಾವೇರಿ ಏಪ ಪೂರ ದುಬೈಗ್ ಪೋಂದಿಪ್ಪರಿ ಎಂಚಿನ ಮಾರೆ ಇರು ಏಪ ಊರು ಡಿಪ್ಪುವರ ಏಪ ದುಬೈ ಡಿಪ್ಪುವರ ಅಂದೆ ಗೊತ್ತಾಪುಜಿ ಅಂದೇ ಲಕ್ಕಲೆ ಸತೀಶಣ್ಣ ಪನೊಂದುಲ್ಲೇರ್ ಶುಭಕ್ಕ ಸತೀಶಣ್ಣ ಲಕ್ಕಲೆವೆ ಶುಭಕ್ಕ ಪಂಡೇರ್ ಲಕ್ಕರೆ ಲಕ್ಕಲೆ
ಯಾನ್ ಪಂಡೆ ಇಲ್ಲಡೊಂಜಿ ಪಂತೊಲೆತ್ತ ಮಾರೆ ಬೊಡ್ಚಿ ಎರೆಗಲ ಗೊತ್ತಾವರೆಗ್ ಬಲ್ಲಿ ಪಂಡೆ ಬೊಕ ಯಾನ್ ದಾದ ಮಲ್ಪುನು ಪನೊಂದುಲ್ಲೆರ್ ಸತೀಶನ್ನೆ ಅಂದೆ ಓ ಅಂದತೆ ಬೊಕ ದಾದ ಮಲ್ಪುನತೆ ಈರ್ದಲ ಪಂಡ್ರ ಆಪುಜೆ ಅರೆ ಪಂತೆರತ ಪನೊಡ್ಚಿ ಅಂತ ಬಾವ ವರ್ಕ್ ಓಕೆ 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 ಬಾವ ಓಕೆ ಐತ್ ಪೊರ್ತು ಲೈವ್ ಬತ್ತಾರತ್ತ ಮಸ್ತ್ ಟ್ಯಾಂಕ್ಸ್ ಸುಮಾರು ದಿನಾಂಡ್ ಬರಂದು ಇನಿ ಬತ್ತಾರೆ ಮಸ್ತ್ ಟ್ಯಾಂಕ್ಸ್ ಇರೆ ಓಕೆ ವನಸಾಂಡೆ ಸತೀಶ್ ಅನ್ನ ಅಂದ್ಕೇನೊಂದುಲ್ಲೆರ್ ಶುಭಕ್ಕ ಸತೀಶ್ ಅಣ್ಣನ ವನಸಾಂಡೆ ಅಂದ್ಕೇನೊಂದುಲ್ಲೆರ್ ಲಕ್ಕಿಯ ಶುಭಕ್ಕ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣ ಏನ ವನಸಾಂಡ ಕೇಂಡೆರ್ ಶುಭಕ್ಕ ಓಕೆ ಪನೊಂದುಲ್ಲೆರ್ ಶುಭಕ್ಕ ಓಕೆ ಓಕೆ ಪಂಡೇರ್ 14 ಜನ ಐಡುಲ್ಲೆರ್ ವನಸ್ ಕೋಡೆ ಮಧ್ಯಾಹ್ನ ಮಲ್ದೆ ಓ ಐಡ್ಬೇಕು ವನಸೆ ಮಲ್ತಿಜಾರ ಸತೀಶ್ ಅನ್ನೇರ್ರೆ ದಾದೆ ಕೋಡೆ ಮಧ್ಯಾಹ್ನ ಮಲ್ತು ನೈಟ್ಲ ವನಸ ಇಜ್ಜಿ ನೀಲ ಇಜ್ಜ ಇನಿ ಬೈಯಾಡ್ ದಾದ ತಿಂಡಿಯ ತಿಂಡಾರ ವನಸ್ ಮಲ್ಪಲೆ ದಾದ ಮಾರೇರು ಈರ್ನ ಮೆಗ್ಗೆಲ ವನಸ್ ಮಲ್ತಿಜಾರ ಇನಿ ವನಸ್ ಇಜ್ಜೆ ಅಂದ್ಕೇನೊಂದುಲ್ಲೆರ್ ಶುಭಕ್ಕ ವನಸ್ ಮಲ್ತುಜಿ ತಿಂಡಿ ತಿಂಡೆ ಕಡು ವನಸ್ ಮಲ್ಪುಲೆ ಗಣೇಶ್ ಆಚಾರ್ಯ ಹಾಯ್ ಗಣೇಶ್ ಬ್ರದರ್ ಲೈವ್ಗೆ ಸ್ವಾಗತ ಇರು ಫಸ್ಟ್ ಟೈಮ್ ಲೈವ್ಗೆ ಬರ್ತೀನಿ ಮಸ್ತ್ ಟ್ಯಾಂಕ್ಸ್ ಲೈವ್ಗೆ ಬರ್ತೀನಿ ಐಕ್ ಬತ್ತದಲ್ಲ ಮೆಸೇಜ್ ಡಿಲೀಟ್ ಮಾಡ್ತಾರ ಮೆಸೇಜ್ ಡಿಲೀಟ್ ಮಲ್ಪಾರಂದು ಗೊತ್ತಾಪುಜಿ ಮಾರೆ ಶುಭಕ್ಕ ಓಕೆ ಪನೊಂದುಲ್ಲೆರ್ ಅವರ ಕಮೆಂಟ್ ಮಲ್ಪಾರು ಡಿಲೀಟ್ ಮಲ್ಪಾರು ಆಯ ವನಸ್ ಮಲ್ದೆ ಆಯಗ್ ಹಾಸ್ಪಿಟಲ್ ಕೊರ್ಪುನ ಫ್ರೀ ವನಸ್ ಎಂಕ್ ಕೊರ್ಪುಜೇರು ಅತೆ ಇರೇ ಕೊರ್ಪುಜೇರು ಒರಿಯಾಗ ಮಾತ್ರ ಆತ ಪೇಷಂಟ್ಗೆ ಮಾತ್ರ ಆತ ಕೊರ್ಪುನ್ ಅಂಚ ಇರು ವನಸ ಇಜ್ಜಿ ಆತ ಕೊಡೆ ಮಧ್ಯಾಹ್ನ ಬೊಕ್ಕ ಮಧ್ಯಾಹ್ನ ವನಸ್ ಮಲ್ದ್ರ ಐಡ್ದು ಬೊಕ್ಕ ಇಜ್ಜೆ ಬೈಯಾಡ್ ಇಜ್ಜಿ ಇನಿ ಇಜ್ಜಿ ಇರೇ ಬಡಾಪುಜ ಮಾರೆ ಹೋಟೆಲ್ ಪರೆಗ್ ಕರಕರಿ ಆಪುಂಡು ರೋಡ್ ಪಾಸ್ ಮಲ್ಪರೆಗ್ ರಗಳೆ ಮಾರೆ ಮುಲ್ಪ ಅವನ್ ಮಾರೆ ವನಸ್ ಮಲ್ದೊಲ್ಯತೆ